Hey guys, welcome to my channel and welcome back to my vlog. ಎಂಕ್ಲಿನಿ ಪೋಂದುಲ್ಲ ಪುತ್ತೆ ಜಾತ್ರೆಗ್ ಬೆದ್ರಡ್. ಕೋಡೆದ ವ್ಲಾಗ್ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ. ಕೋಡೆದ ವ್ಲಾಗ್ ಪಂಡ ಜಸ್ಟ್ ಟೆಂಪಲ್ದ ಚೂರು ಚೂರು ಕ್ಲಿಪ್ಸ್ ಆತೆ, ದಾಲ ಪಾತೆರ್ದಿನದಲ್ಲ ಇಜ್ಜಿ ಜಾಸ್ತಿ ಪಾಡ್ದನ. ಸೊ ಅಂಚಾದ್ ಯಾನ್ ಐನ್ ಇನಿ ಕಂಟಿನ್ಯೂ ಮಂತೊಂದುಲ್ಲೆ. ಸೊ ಐತೆ ಮಾರ್ನಿಂಗ್ ನಿಕ್ಲೆ ತೋಜೊಂದಿಪ್ಪಿಯರ ಇಲ್ಲೆಲ್ಲ ತೆತೀಚಿ ಕೋಡೆ ಪಂಡ ಓ ಮ್ಯಾಟ್ ಪೋಪುಜಿ. ಸೊ ಐಕೆ ಯಾನ್ ತೆತಿ ಐಕೆ ಯಾನ್ ಬನ್ನ ಲೇಟ್ ಆಂಡ್. ಬಲ ಗುಂಡಾ ಆಯ್ನಿತ್ತೆ ಕಟ್ಟೋಡು ಕಟ್ಟುನತ್ತಿತ್ತೆ ಗೂಡುಗ್ ಪಾಡು ಅಂಚ ದೆಪ್ಪರೆ ಪೋಯಿಜಿ ಯಾನ್. ಬಲ ಗುಂಡಾ ಬರ್ಪುಜ ಏತ್ಲ ಎತ್ಲ ಬರ್ಪುಜಿ, ಒರ ಬರ್ಪೆ ತಿಂಡಿದ ತೊಟ್ಟೆ ತಲಪ ಪತ್ತಂಡ ಪಕ್ಕ ಬರ್ಪೆ ಬರ್ಪುಂಡು ಇಜ್ಜಿ. ಒಂಜಿ ಕಾಮಿಡಿ ತೋಜಾವೆ ಎಂಕ್ಲೆ ಒಯ್ಟೆ ಪೋಪುನ ಅಂದ್ ಗೊತ್ತಾನೆ. ತೂಲೆ, ಉಂದು ಕುಕ್ಕುದ ಮರ. ಈ ಕುಕ್ಕುದ ಮರ ನಡ್ದು ಈ ಇಲ್ಲದ ವರ್ಷ ಆಂಡ್. ಏತ್ ಒಂಜಿ 10 12 13 ತನ ಆಂಡ್. ಇನಿ ಮುಟ್ಟ ಒಂಜಿ ಕುಕ್ಕು ಆತಿಜಿ. ಅವು ನಡ್ತಿನ ಎಂಚ ಗೊತ್ತುಂಡೆ ಪತ್ತಿಂಗಣ ದಾದನ ಇಪ್ಪುಂಡತೆ ಅಂಚಿತ್ನ ಕುಕ್ಕುದ ಇಂದು. ಇನಿ ಮುಟ್ಟ ಖಾಲಿ ಮರ, ಒಂಜಿ ಪೂ ಆಡ್ ದಾಲ ಇಜ್ಜಿ, ಒಂಜಿ ಕುಕ್ಕು ಆತಿಜಿ. Waste body. S, wow, sky ತೂಲೆ ಗೈಸ್. ಓಕೆ, ಮೂಲು ತೂಲೆ, ದಾಸವಾಳ, ದಾಸವಾಳದ ಒಂಜಿ ದೈ ಉಂಡು. ಬೊಕ್ಕ ಐತ ಬೆರಿಟ ಒಂಜಿ ಒಂದೆ ಮೂಲು ಉಂದೊಂಜಿ ಇಂದು ಬಳ್ಳಿ ಬ್ಲೂ ಕಲರ್ ಉಂದೊಂಜಿ. ಬೊಕ ಒಂಜಿ ಕೇಪುಲ, ಕೇಪುಲ ಆಕ್ಚುಲಿ ಭೂತೊಗು ಪೂರ ಬೋಡಾಪುಂಡು ಅಂಚ ನಡ್ತಿನ. ಮೂಲು ಪಂಡ ಅಲ್ಪ ತೋಟದ ಅಕಲ್ನ ಪೂರ ಇಲ್ಲದಲ್ಪ ಇಪ್ಪುಂಡು, ಮೂಲು ಇಪ್ಪುಜಿ ಓಲು. ಸೊ ಅಂಚಾದ್ ಮೂಲು ಅಬ್ಬಲಿಗೆ ಇಂದುಲ ಅಪ್ಪೆಗ್ ಇಷ್ಟ ಅತೆ ಅಂಚ ನಡ್ತಿನ. ಪೂ ಕಟ್ಟುವೆರ್ ಅಮ್ಮ ಏಪಲ ಬಯ್ಯ ಕಟ್ಟುವೆರ್, ಬೊಲ್ಪುಗು ದೀಪೆರ್. ಅಂಚ ಅಬ್ಬಲಿಗೆ ಉಂಡು, ಶೋಕುದ ಮುಲ್ಲುಂಡಂತೆ. ಉಂದು ಆಕ್ಚುಲಿ ಬದನೆದ, ಬಟ್ ನೆಟ್ಟ್ ಒಂದೆ ಮೂಲೊಂಜಿ ಆತುಂಡು. ಒಂತೆ ಆಪುನ ಏರ್ಲ ಕಣ್ಣು ಮುಟ್ಟ ನಾನು. ಮೂಲೊಂಜಿ ಬ್ರಹ್ಮ ಕಮಲ ನಡ್ತ. ಉಂದು ಅಂದುವ ಎಂಕ್ ಆಕ್ಚುಲಿ ಐತ ಅದು ಗುರ್ತ ಇಜ್ಜಿ, ಇಂದುವೆ ಆದಿಪ್ಪು. ತೂಲೆ ಆತುಂಡು. ಆಹಾ, ಅವು ಆಪುಜಿ, ಮಸ್ತ್ ಕಮ್ಮಿಗೆ ಆಪುನ. ಎಂಕ್ ಪೂತದೆನ ಮಸ್ತ್ ಇಷ್ಟ, ಗಮ್ಮತ್ ನಡೋಡೊಂದು ಆಸೆ, ಬಟ್ ಐನ್ ಸಾಂಕುನೇರ್ ಎನ್ನ ಅಮ್ಮನ ತೂನೊಡಾತೆ. ಬೊಕ್ಕ ಉಂದು ಮಲ್ಲಿಗೆದ ನೆಟ್ ಮಲ್ಲಿಗೆ ಇತ್ತ ಒಂದಿಜ್ಜಿ ಆವೊಂದಿತ್ತುಂಡ ತೋಂತೆ. ಅವು ಮಿತ್ತ್ ಸ್ಲ್ಯಾಪ್ ಇತ್ತುಂಡ ಆವೊಂದಿತ್ತುಂಡು, ಇತ್ತೆ ಆಪುಜಿ. ಇತ್ತೆ ಐಕ್ ಕರೆಕ್ಟ್ ವೆದರ್ ಬೋಡು, ದುಂಬುಲತ್ತು ನಿರೆಲ್ ಅಂಚ ಮೂಲೊಂದು ತಪ್ಪಲಿಗೆ ಉಂಡು. ಬೊಕ ಮೂಲೊಂತೆ ಎಲ್ಲೋ ದಾಸವಾಳ ಉಂಡು ತಿಲ ತೋಜುನ. ಬೊಕ ಅಲ್ಪ ಯಾನ್ ತೋಜಾದೆ ಅಲ್ಪ ಒಂಜಿ ನನೊಂಜಿ ಫ್ಲವರ್ ಉಂಡು ತೂಲೆ ಗುಲಾಬಿ ಕಲರ್ದ ಮಲ್ಲ ಉಂಡು ಅಂಚಿ ಉಂಡು ಯಾನ್ ಅಂದ್ ಅಂಚಿರ್ದ್ ಅಂಚಿ ಉಂಡು ಅಂತ ತೋಜೆ. ಬೊಕ ಮೂಲೊಂದು ದಾಸವಾಳ ಆತೆ ಮುಲ್ಪ ಎಲೆ ಎಲೆ ಉಂದೊಂದು ದಾಸವಾಳ ಮುಲ್ಪ ಎಲೆ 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 ದೈ ಇಪ್ಪುಂಡು. ಬೊಕ ಅಲ್ಪಲ ಒಂಜಿ ದಾಸವಾಳ ತೂಲೆ ಅಲ್ಪ ಒಂಜಿ ದಾಸವಾಳ ಉಂಡು. ಉಂದೊಂದು ಕೋಡೆದ ಮಾಲೆ ದಕ್ಕುದು ಉಂಗುದು ಗುಂಡಾ ಬತ್ತೆ ಕಲ್ವೆ ತೂಲೆ ಲೆಪ್ಪುನ ಪೋಪುನು ಗುಂಡಾ ಗುಂಡಾ ಬಲ ಕಟ್ಟುಗ ಪಾಪ್ ಮುಲ್ಲ ದಾಸವಾಳ ಅಲ್ಪಲ ಉಂಡು ದಾಸವಾಳ ಫುಲ್ ದಾಸವಾಳನೇ ಇಪ್ಪುನು ನೆಟೆ ದಾಸವಾಳ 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 ಅಂದೆ ಅಡೆ ಮುಟ್ಟಲ ಅಡೆ ಮುಟ್ಟಲ ದಾಸವಾಳ. ಆ್ಯಂಡ್ ನೆಕ್ಸ್ಟ್ ಇತ್ತೆ ತೂಲೆ ಅಡೆ ನಮ ಕೋಡಿ ಮುಟ್ಟ ದಾಸವಾಳ ಇಪ್ಪುಂಡು. ಮೂಲ್ದು ನಮ ಪೆತ್ತ ಇತ್ತ ಗೌರಿ ಗಂಗೆ ಪೂರ ಇತ್ತ ಇತ್ತೆ ಇಜ್ಜಿ ಮಾರ್ದ ಐನ್ ಅಮ್ಮಗ್ಲ ತೀರುಜಿ ಸಾಂಕರ ಅಂಚ ಮಾರ್ದ. ಆಕ್ಚುಲಿ ಮೂಲು ಪುನರ್ಪುಲಿ ಆಪುಂಡು ಅವೇ ನಮಕ್ ಪುನರ್ಪುಲಿ ಆಪುಂಡು ಈ ಸರ್ತಿ ದಾದನ ಗೊತ್ತಿಜ್ಜಿ. ಆ ಪುನರ್ಪುಲಿ ಆಂಡಲ ಎಂಕ್ ಬೇಜಾರಾಪುಂಡು ಈ ಸರ್ತಿ ಕೊಯ್ಯರೆ. ಓ ಕೆಲವೊಂಜಿ ಇನ್ಸಿಡೆಂಟ್ ಮರಪರೆ ಆಪುಜಿ. ಓಕೆ ಲೀವ್ it. ದಾದ ಪಂಡ ಎಡ್ಡೆ ಮುಂಚಿ ಈ ಸರ್ತಿ ಇಜ್ಜಿ ಐಟ್ ಎಡ್ಡೆ ಮುಂಚಿ ಆಪೇಣು ಅಂತೆ ಈ ಸರ್ತಿ ಇಜ್ಜಿ ನಮಕ್. ಎಡ್ಡೆ ಮುಂಚಿಗೆ ಎಡ್ಡೆ ರೇಟ್ ಉಂಡು ಗೈಸ್. ಆಂಡ ರೇಟ್ ಇಪ್ಪುನಗ ನಮಕ್ ಆಪುಜತೆ. ಬೊಕ ದಾದ ಪಂಡ ಮುಲ್ಪ ದಾಸವಾಳ ಉಂಡು ತೂಲೆ ದಾಸವಾಳ ಉಂಡು ಮುಲ್ಲಂತೆ ಉಂಡು ಉಲ್ಲಂತೆ ಉಂಡು ಆತೆ ಮುಲು ಹೆವಿ ದಾಸವಾಳ ಓಲ್ ತೂಂಡಲ ದಾಸವಾಳ ಒಂಜಿ ತೂಲಗೆ ಅಯ್ಯ ಶೋಕ್ ಉಂಡತೆ ಇತ್ತೆ ಬೂರು ಪಂಡ ತರೆಕ್ ಪೂರ ಬೂರು ತೂಪ ಎಂಕ್ಲೆ. ಇಂದು ಹೂದಯ ಹೂ ಮಾರೆ ಬೂರುಜಿ ಶೋಕ್ ಉಂಡು. ಅವನೆಲ್ಲ ತೋಟ ಸುತ್ತಿನ ಪೋಯಿ ನನ್ನ ತಿಂಡಿ ತಿನ್ಕ ಚೂರು ತಿಂಡಿ ತಿಂದು ಪಿದಾಡೋಡು. ತಿಂಡಿ ಅಮ್ಮ ಮಲ್ತಿದ್ದೇರು ಕಿರಂಗಿ ಯಾನಿನಿ ಯಾನ್ ಪಲಾವ್ ಮನ್ಪೊಡು ಮಿನ್ನಿನ ಮೂಲೊಂಜಿ ತಾತ ನಡ್ತೇನೆ ನಮ್ಮ ತೋಲಿ ದಾದ ಇಂಟ್ಲ ಗೊತ್ತಿದೆ ಮೂಲೊಂತೆ ಮಲ್ಲಿಗೆ ಉಂಡು. ಸೊ ಇಕ್ಲೆಗ್ ಕೆರೆಂಗ್ ಅಡ್ಗೆ ಇನ್ನು ಅದು ಪಂಡ ಪಲಾವ್ ಮನ್ಪೊಡು ತಿನ್ನಿನಿ ಯಾನ್ ಕ್ಯಾರೆಟ್ ಪೂರ ಬತ್ತಾತದೆ ಬೊಕ್ಕ ಬಟಾಟೆ ಬಟಾಣಿ ಪೂರ ಪತೊಂದು ಬತ್ತಿಜ್ಜಿ. ಸೊ ಅಂಚ ಇನಿ ಎಲ್ಲೆ ಮನ್ಪುವ ಎಲ್ಲೆ ಐತಾರ. ಸೊ ಕರೆಕ್ಟ್ ಆಪುಂಡು ಐಕ್ ಇನಿ ಬತ್ತ ವರ್ಕ್ ತೂಕ ಎಲ್ಲೆ ತೂಕ ಟ್ರೈ ಮನ್ಪುವ ಬೊಕ್ಕ ಚಾ ಪರ್ಪೆ. ಇತ್ತೆ ಕಾಲೇಜ್ ಬಂದು ದಿನ ಯಾನ್ ಪೇರ್ ಬತ್ತಾದಿಜ್ಜಿ ನಮ್ಮ ಸಮಯ ಉಂಡು ಪೇರು ಬತ್ತಾರಂದೆ ಪಂಡ ಅಮ್ಮ ಕಫ ಉಂಡು ಜ್ವರ ಪೂರ ಬತ್ತಿತ್ತು ಅಂಚ ಪೇರು ಬತ್ತಾದಿಜ್ಜಿ ಅಂಚ ಕಾಲೇಜ್ ಬಂದು ಬೊಕ ದಾದ ಪಂಡ ಎಂಕ್ ಕಜೆ ಅರಿ ಉನ್ಪುನಂತೆ ಎಂಕ್ ಮಸ್ತ್ ರೇರ್ ಎಂಕ್ ಕಜೆ ಅರಿ ಬೊಲ್ದು ಅರಿ ಉನೊಂದಿಪ್ಪುನು. ಸೊ ಕಜೆ ಅರಿ ಕಮ್ಮಿ ಸರ್ತಿ ಬತ್ತಾತೀನಿ. ಬಟ್ ಎಂಚಿನ ಟೇಸ್ಟ್ ಆಯ್ತಾ ತೆಲಿಲ ಜಸ್ಟ್ ಯಾನ್ ಗಮ್ಮತ್ ಸಮ ದಾದ ಪನ್ಪೆರ್ ಗಮ್ಮತ್ ದಿನ ಯಾನ್ ಕಜಿಪು ಪಾಡೊಂದೇ ಇಜ್ಜಂಡ್ ಎಂಕ್ ಐಕ್ ಅವು ತೆಲಿ ಗಂಜಿ ಉನ್ಪೇನೆ ಯಾನ್ ಗಂಜಿ ತೆಲಿ ಉಪ್ಪು ಜಸ್ಟ್ ಆತೆ ಉಪ್ಪು ಪಾಡೊಡು ತೆಲಿ ಗಂಜಿ ಎಂಚಿನ ಟೇಸ್ಟ್ ಒಂಥರ ಪದೇ ಪದೇ ಬರ್ತದೆ ಅಂತ ತೆಲಿ ಬರ್ತದೆ ಮಸ್ತ್ ಎಡ್ಡೆಲ ಅಂಚನೆ ದಪ್ಪ ಆಯಿನ ಪೂರ ಬೊಕ್ಕ ನೀರು ಮಸ್ತ್ ಕಮ್ಮಿ ಆಪುಂಡು ಪರ್ಪುನು ಈ ತರ್ಟಿ ಬಾಟ್ಲಿಡ್ 1 ಲೀಟರ್ದ ಬಾಟ್ಲಿಡ್ ಐಟೆ ಒಯ್ದು ನೀರಿನ ಕೊಡಲ. ಎಸ್ ಗೈಸ್ ಎನ್ನ ಪಿದಾಡ್ದ ಆಂಡ್ ನನ ಪೋಪುನು ಟೈಮ್ ಎಂತ ಆಂಡ್. ಹಾಂ, ಏನೋ ಟೈಮ್ ಆದಿತ್ತು ಅಲ್ಲ, ಒಂದು 5 ನಿಮಿಷ ಉಂಟು. ಲೇಟ್ ಆಗಿದೆ. ಅಮ್ಮ, ಬಾಯ್. ಆಶೀರ್ವಾದ ಮನ್ಪ್ಲೆಂಗ್ ಹೋದು ಬಲ ಮನ್ಪ್ಲಿ ಮನ್ಪ್ಲೆಂಗ್ ಒಂದು ಆಶೀರ್ವಾದ ಎಡ್ಡೆ ಹೋದು. ಯುದ್ಧಕ್ಕೂ ಯುದ್ಧಕ್ಕೆ ಹೋಗೋಣ. ಗೈಸ್, ಎನ್ನ ಬಿದರ್ ಪೂರ ಆಂಡ್. ನನ್ನ ಪೋಪುನ, ಬಟ್ ಒಂದು 5 ನಿಮಿಷ ಉಂಡು ಬಸ್ ಅಡೆಪಾಯರೆ. ಸೊ 5 ನಿಮಿಷ ಉಂಟು, ಬೊಕ್ಕ ಪೋಪೆ. ಸೊ ಚೂರು ಪೊರ್ತುಗು ಎಂಕ್ ಎಡಿಟ್ ಮನ್ಪೆರೆ ಉಂಡು. ಸೊ ಏನು ಎಡಿಟ್ ಮನ್ಪೆ ಆಂಡ್ ಬೊಕ್ಕ ಪಿದಾಡುವ. ಲಂಚ್ ಬ್ರೇಕ್. ನಮ್ಮದು ಬಾಲೆಂಟ್. ಏನುಂದು ಗಣ್ಯ ಅನ್ಯ ಬಾಬನ ಬಾಬನ ಬುದಾರು ಬಾಬನ ಬುದಾರು ಅನ್ಯ ಬಾಬಾ ಕಿಚ್ಚ ಎಂಕ್ ಎಂಕ್ ಕಿಚ್ಚುಕೊಳ್ಳ ಎಂಕ್ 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 ಅಂಚದ್ದು ಎಂಕ್ ಎಂಕ್ ಮೂಲು ಮೂಲು ಸರಿ. ಅಬ್ಬೋ ಪೋಯಂಗುಲು. ಹಾ, ತೆಪ್ಪುಡ ಪೋಯಂಗುಲು. ಜ್ಯೂಸ್ ಬರ್ತದೆ. ಜ್ಯೂಸ್ ಜ್ಯೂಸ್ ಇಂದು ಬೊಚ್ಚಂದು ಬೊಚ್ಚಾ ದಾಯೆ ದಾಯೆ ಬೊಚ್ಚ ಏನ್ ಪಾಪೆ ಏನ್ ಪಾಪೆ. ಗೈಸ್, ಎಂಕುಲು ಲಂಚ್ ಬ್ರೇಕ್ ಪ್ರತಿಮಕ್ಕನ ಬಾಲೆ ಅಗನ್ಯ ಅನ್ಪಿದ್ದಾರೆ. ಸೊ ಬಾಲೆಲ್ಲ ಜ್ಯೂಸ್ ಬೋಡು, ಜ್ಯೂಸ್ ಬೋಡು ಪನಂತಲ್ಲ. ಸೊ ಬತ್ತ ಚೋಕುಂಡ ಲೈಟ್ ಹಾಕುಂಡ. ಅಯ್ಯೋ, ಐಟೆ ತಿಂಡ್ರೆ. ಮಗ. ಅನ್ಯ ಬಾಬಾ. ಅಪ್ಪಂದು. ಐಟೆ ತಿಂಡ್ರವೇ. ಅವು ಬನ್ನಿ. ಆವಾ, ವಾವ್, ಗೇಮ್ಸ್ ಗೊಬ್ಬುಗನ ಜೋಡಿಸವರಿ ರೈನ್ ಜೋಡ್ಸವಲೇನ್ ಐನು ಜೋಡ್ಸವಲೆ ಅಲ್ಪ ಹುಡ್ಚಿದ್ದು ಹುಡ್ಚಿ. ಅವು ಬೊಕ್ಕಪ್ಪು ನೆಟ್ ಗೊಬ್ಬುಲೆ. ನೀ ಕಾಸು ಕಾಸು ಅಪ್ಪು ಇರೆಗ್ ದಾದ ಜೋಡ್ಸಲಿ ಇರ್ ಗೊಬ್ಬುಲವೇ ಗೊಬ್ಬುಲೆ. ಚೌಕುಂಡ ಅವು ಬೊಕ್ಕ ಬೊಕ್ಕ ಅಪ್ಪು. ಕಣ್ಣು ಮುಚ್ಚಿಲೆ. ಇರಗ ಉಂಗಿಲ ಉಂಡು. ಕಣ್ಣು ಮುಚ್ಚಿಲೆ. ಕೈ ಕೊರ್ಲೆ ಕೈ. ಉಂಗಿಲ, ಉಂಗಿಲ. ಇಂಚ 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 ಬದ್ಲೆ. ಏ ಉಂಗಿಲ ಪಾಡು ಅಂದ್ಲೆ. ಚೌಕುಂಡ ಚೌಕುಂಡ. ಇಂಚ ಇಂಚ ಉಂಡ್ಲೆ ಇಂಚ. ಈರ್ ಬಿದಾಂಡ ಕ್ಯಾಟ್ ಇಡೆ ಬಲೆ. ಕ್ಯಾಟ್ ಕ್ಯಾಟ್ ಅವೇ. ಕ್ಯಾಟ್ ಕೊಡ್ತಿರಲ್ಲ. ನಮಸ್ಕಾರ. ಇತ್ತೆ ಅಜಯ್ ಅಜಯ್ ಪಾಂಡ್ ಬೈಯಾಗ ಬತ್ತದು ಮೂಲು ಹೊಸದುಲ್ಲಲು. ಸೊ ಇನ್ನಿದಾದ ಪಂಡ ಎನ್ನ ಈ ವಿಡಿಯೋಡು ಫುಲ್ ನಿಕ್ಲೆಗ್ ಜಾತ್ರೆ ರಡ್ಡ್ ಜಾತ್ರೆ ತಯಾರಿ ತಿಕ್ಕೊಂಡು. ಸೊ ಇನಿ ನೈಟ್ ಎಂಕ್ಲ ನೋಡ್ದ ಕೆಲ್ಲಾಡಿದ ಜಾತ್ರೆ ಉಂಡು, ನೇಮ ಉಂಡು. ಸೊ ಅಂಚ ಅಡೆ ಪೋಪುನ, ಅಡೆ ಪಿದಾಡ್ದ ಪಿದಾಡೊಂದುಲ್ಲ ಇತ್ತೆ ಕತ್ತಲೆ. ಸೊ ಐದು ಒಂಚೂರು ಬೇಲೆ ಉಂಡು. ಸೊ ಬೇತೆ ಕೊಡಿ ಪೋಯರುಂಡು. ಸೊ ಅವೆನ್ ಮುಗಿತದ ಅಲ್ತ್ ಪೋಪುನ. ಯಾ, ವಸುದಕ್ಕಲ ಉಲ್ಲೇರು ಮೂಲು ಪಿದಾಡೊಂದುಲ್ಲಲ. ಫಿರಾಗಿರ್ಗ ತುಲೆ ನೇಯ್ದು ಬಿಚ್ಚಾವನ ಮಕ್ಳ ಪೂರ ಎಂತಲೆ ಕರ್ಲಿ, ನ್ಯಾಚುರಲ್ ಕರ್ಲಿ. ಎಣ್ಣೆ ಬಾರ್ದಲ್ಲೇ ತಲೆಕ. ಇಜ್ಜಾನ್ ಚೂರ ಎಣ್ಣೆ ಬಾರ್ದ ಬಲ್ಪುಗು. ಅವು ದಾದ ಅಂದ್ ಎಂಗ್ ಗೊತ್ತಿಜ್ಜಿ. ಓಕೆ ಗೈಸ್, ಎಂಕಲ್ ಪಿದಾಡ್ಗ ನಾಮ ಆಂಡ್ ಗೈಸ್, ಪಿದಾಡ್ದಂಚ ಆಂಡ್. ಮೇಡಮ್ ದಾದ ಮಮ್ಮನ ಗೊತ್ತುಂಡೆ. ದಾದ ಮನ್ಪುಣ ವಸುದಾ ಮೇಡಮ್ ಚಾ ಮಂತೊಂದುಲ್ಲೆರ್. ಪಿದಾಡ್ದ ಆತನ ಇತ್ತೆ ಚಾ ಮಂತೊಂದುಲ್ಲೆರ್. ಅಂಚ ಓಡ ನಿಂದು ನ್ಯೂ ಅಪ್ಡೇಟ್ ಕೋಡೆ ಅಡೆ ಪೋಯಿತ್ತದು ಜಾತ್ರೆಗ್. ಅಲ್ತದೆ ತೊನ್ನ ಕಾಜಿ ಶೋಕುಂಡದೆ ಒಂಥರ ಮಿಗಿ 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 ಉಂಡು ತೋಜುಂದುಂಡೆ. 100 ರುಪೀಸ್ ಕೊಡ್ತೇನೆ. 200ಗೆ 2 ನನ್ನ ಅವಳು ತಿಕ್ಕಗ. ಮುರಾಣಿ ಮೊಬೈಲ್ ಬೂಡ್ದು ನಾತ ಮಾರೆ ರೋಡ್. ಫುಲ್. ಇಂದೇ ಬಾಡಿ ಬೋತು ಇಂದೇ ಪೋಯ್ಟು. ಸೊ ಗೈಸ್, ಎಂಕುಲು ಪಿದಾಡ್ಯಾ. ಸೂರಜ್ಲ ಬತ್ತದೇರು. ಹಾಯ್ ಪನ್ಮೆ. ನಮಸ್ಕಾರ. ನಮಸ್ಕಾರ. ಮೊದಲ ಸೆಲ್ಫಿ ಸೆಲ್ಫಿ ಮಾರಲೈತೆ ಆತಲ್ ಮಾರೆ ಮೋಲು. ಹಾ, ಕೌಶಿ ಬತ್ತೆ. ಎನ್ನ ಕಣ್ಣಿತ ಪೋಮ್ಣಿ ನಿಟ್ಟೆ. ನಿಮ್ಮೇನಾಥವ್ರ ಹಬ್ಬದ ಒಂದು ಅವಳು ಭವನಿ ಒಂದು ಖಾಸಗಿ ಏನಾಗ ಅಮ್ಮ. ಹಾ, ನೆನಪುಂಡ. ಇಶಾಡ್ ಪೋಯ್. ನಡ್ತೊಂದು ಪೋಯಿ ಗಮ್ಮ ದೂರ. ಉಂಡು. ಏನ್ ಪೋತಿಜ್ಜಿ? ನೌಲೆ ಬಾಕಿ ಆತ. ಎಂಕ್ಲೈತೆ ಪೋಂದೆಲ್ಲ ಗೈಸ್, ಪಿರೋಡ್ತಿಲ್ಲ ಗೈಸ್, ಪಿರೋಡ್ತಿಲ್ಲ ಗೈಸ್. ತೂವೊಂದೆಲ್ಲ ಪೋಂದೆಲ್ಲ ಇತ್ತೆ ಕತ್ತಲೆ. ಟೈಮ್ ಟೈಮ್ ಉಂಡದೆ ಪತ್ತೊಂಜಿ ಆರು ಆಂಡ್ ಇತ್ತೆ ಪೋಂಡು. ಮಸುದ ಕೋಲ ತೂಯನ ಏತು ತೂಯ ಖುಷಿ ಅಂಡ. ಖುಷಿ ಅಂಡ್. ಓ, ಖುಷಿ ಅಂಡ್. ಸುರ್ಪ ಓಡ್ತದೆ ತೀಯ. ಓ, ಓಡಿಗೆ. ಪೂರ ಖುಷಿ ಅಂಡ್ ಅಲ್ಲ ಆಯ್ತು. ಇಂದು ಬಾವಣ ಬಾವಣ ಖುಷಿ ಅಣ್ಣ ಮರಳು ಬೂತ. ಬರೊಂದುಲ್ಲ. 12 ಗಂಟೆಗೆ ನಾವು ಇಲ್ಲಿ ಹೋಗ್ತಾ ಇದ್ದೇವೆ, ಗೊತ್ತುಂಟ? ಯಾರು ಇಲ್ಲ ಇಲ್ಲಿ. ಹಿಂದೆ ಸ್ವಲ್ಪ ದಾಲ ತೋಜಿ ಗೈಸ್. ಓಡು ಇದು ಅಡ ಹೋತು. ಅದು ಇಚ್ಚಿಂಡಲ್ಲ. ಇಂಚ ಬತ್ತೋಡು ಕಣ್ಣದು. ಸಿತ್ತಂಗಲ ಊರಿಗೆ ಬತ್ತು ತೊಲೆ ತೋಚುತ್ತಿಲ್ಲ. ಕರ್ಬೇನ ಬಂದಿರೋಕೆ. ಬಾಯ್ ಗೆಳೆಯರೇ. ಕೌಸು, ಬಾಯ್. Advance happy birthday. ನೆನಪಿದೆ ಬನ್ನ. ಬಾಯ್ ಬಾಯ್. Happy birthday. ಅಲ್ಲ. ಹಾ, thank you.